ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇಂಕುಲಿನಿ ಸಂಡೇ ಬಯ್ಯಾತ್ ಮಧ್ಯಾಹ್ನ 3 ಗಂಟೆ ಅನಗ ಪಿದಾಡ್ದಿನಿ ಕೇರಳಾಗು ದಾದ ಸ್ಪೆಷಲ್ ಕೇರಳದಾಲ ಫಂಕ್ಷನ್ ಉಂಡ ಇಜ್ಜಿ ಟೈಟಲ್ ತುದು ಗೊತ್ತಾದುಪ್ಪು ಎಂಕುಲಿನಿ ಪೋಂದುಪ್ಪುನು ಕೇರಳದ ಕಾಸರಗೋಡುಡುಪ್ಪು ನಂಚಿನ ಬೇಕಲ್ ಫೋರ್ಟ್ಗು ಫಸ್ಟ್ ಟೈಮ್ ವಿಸಿಟ್ ಮಲ್ತೊಂದುಲ್ಲೆ ಫುಲ್ ಎಕ್ಸೈಟೆಡ್ ಆದುಲ್ಲೆ ಮೂಲ ಬ್ಲಾಗ್ ತಿಕ್ಕುಡು ನಮ್ಮ ಕೊಂಜಿ ಬ್ಲಾಗ್ ಕೊಂಜಿ ಬುಡ್ಪುನೆ ಇಜ್ಜಿ ಬ್ಯಾಂಗ್ಳೂರುಡ್ದು ಏಪ ಪಿದಾಡಿಯನೋ ಅಪಗಡ್ದಿಂಚಿ ಒಲಾಂಡಲ ಎಲ್ಲಿ ಒಂಜಿ ಪ್ಲೇಸ್ ವಿಸಿಟ್ ಮಲ್ತಿಂಡಲ ಬ್ಲಾಕೆ ಸೊ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗನ ಬ್ಯೂಟಿಫುಲ್ ಆಯ್ನ ಬೇಕಲ್ ಫೋಟೋಗೆ ನಿಕಲೆ ಲೆತೊಂದು ಪೋಂದುಲ್ಲೆ ಏರ್ ಮಾತ ತೂತುಜರು ಈ ವಿಡಿಯೋ ತೂಲೆ ನಿಕಲೆ ವಿಡಿಯೋ ತೂನಾಗನೆ ಫುಲ್ ಖುಷಿ ಆಪುಂಡು ಸತ್ಯಲ ನಿಕುಲು ಇನಿಯೇ ಪಿದಾಡ್ವರು ಅತ್ತು ಇನಿಯೇ ಪಿದಾಡಯರು ಪ್ಲಾನ್ ಮಲ್ತು ಪಿದಾಡ್ವರು ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟಿಗೆ ಸೊ ಶುರು ಮಲ್ಪುಗ ಇನ್ನಿತ ವಿಡಿಯೋ ಕೇನ್ ಗನಮ್ಮ ಅವಾದುಂಬೆ ಬೇಕಲ್ ಫೋಟೋಗು ಎಂಟ್ರಿ ಫೀಸ್ 25 ರೂಪೀಸ್ ಬಿಲೋ 15 ಇಯರ್ಸ್ ದಕ್ಕಲೆಗ್ ಫ್ರೀ ಆವೆ ಸೊ ರಡ್ಡು ಟಿಕೆಟ್ ದೆತ್ತೊಂಡ ಇಂಕ್ಲ ಬೊಕ್ಕ ಮೇರೆಗ್ಲ 50 ರೂಪೀಸ್ ಆಡ್ ತನಿಷಿಗೂ ಫ್ರೀ ಇದು ಸ್ಟ್ರಾಂಗ್ ಉಂಡು ಪಂಡ ದೊಂಬು ತೊಪ್ಪಿಡ ಹಾಕ್ಬೇಕು ಈಗ ಮಣ್ಣು ಹಾಕ್ತೀನಿ ಅವೆಂಚ ಹಿಂಗಿತ್ತೇರ ಅದೊಂದು ಅವು ಪೂರ ಬೊಕ್ಕ ಪನ್ಪೆ ಅನಿತ್ತೆ ಪೋಯ್ ಈ ಫಸ್ಟ್ ಟೈಮ್ ಆತ ಎಲ್ಲ ಫಸ್ಟ್ ಟೈಮ್ ಟಿಕೆಟ್ ಪತ್ತೊಂದು ಬರ್ಲೆ ಅಲ್ಪ ಉಲ್ಲ ಕೇಂಡೆರಡ ಕೊರೋಡತ್ತ ಮುಖ್ಯ ಪ್ರಾಣ ಟೆಂಪಲ್ ದೊಡ್ಡ ಮತ್ತೆ ಸ್ಟೆಪ್ಸ್ ಇಲ್ಲ ಇಚ್ಚ ವೆಲ್ಕಮ್ ಆ ಬಂದಿದ್ದಾನೆ ಡೇಮೆ ನೇಟ್ಲ ಬಲ್ತೊಂದಿಲ್ಲ ಓಲ್ಲ ಉಂಟುಜಿ ಕಂಟಿನ್ಯೂಸ್ ಬೈದೆ ಅಡೆ ಮುಟ್ಟಪ್ಪೋದು ಮುಟ್ಟೋಡು ಓಲ್ಲ ಅಂತಾರೆ ಇಜ್ಜಿ ಒಂದೊಟ್ಟೆಡು ಫೈರ್ ಮಲ್ಪರೆ ಡಿಶಿ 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 ಫೈರ್ ಹೌ ಬೀಚ್ ಅತೆ ಓಲು ದಾದ ಬಲೆ
ಗಾಡಿ ಶೋಕೊಂಡು ಮಕ್ಕಳು ನಾನೆಲ್ಲ ಮೂಲೆ ಉಳ್ಳೇರು ಫೋಟೋ ವಿಡಿಯೋ ಮಲ್ತೊಂದು ಒಳ್ಳೆ ಅಲ್ಲ ಅವಳು ಶೆಕೆ ಬಂಡ ಶೆಕೆ ಐತೆ ಒಂಚೂರು ನೆರಳು ಪೂರ ನೆರಳತ್ತು ದೊಂಬು ಕಮ್ಮಿ ಅದು ನೆರಳು ಬತ್ತಂಡು ಇತ್ತೆ ಈ ಟೈಮಿಗೆ ತೂವರೆ ಎಡ್ಡಾಪು ಮಸ್ತ್ ದೊಂಬುಡು ಆಪುಜಿ ಅಂದ್ರೆ ಬೆಗಾರ್ ತಿಂತುಲೆ ಏರ್ಲ ಬೆಗಾರ್ದು ಜೇರ್ ಪೂರ ಫ್ರೆಶ್ ಉಳ್ಳೇರಿ ಹೆಂಗೆ ಕೊಂಜಿ ಬೆಗಾರುನೆ ಓಲ್ ಪೋಂಡಲ್ಲ ಬೆಗಾರ್ ಒಂದು ಪೋ ಪಿರಾವ್ಡು ತುಳ್ಳೇರಲ್ಲೇ ಫೋಟೋ ಸೆಷನ್ ಆ ಒಂದುಂಡಕ್ಕಲ್ಲ ಹಿರಾಂಡಲ್ಲ ಊರ್ದಕ್ಕುಲ್ ಮಿನಿ ಉಲ್ಲೇರ ತೂಪುನು ಬೋರಿ ಇಲ್ಲ ತಿಕ್ಕುಜೇರು ಓ ಅಲ್ಪ ಬೀಚದ ಅಲ್ಪ ಗೊಬ್ಬುನ ಪೂರ ಉಂಡು ಜೋಕುಲೆಗ್ ಮಸ್ತ್ ಜನ ಉಲ್ಲೇರು ತುಚ್ಪಾವೆ ನಿಕ್ಕಲೆಗ್ ದೆ ಝೂಮ್ ಅಲ್ತೆ ತೊಚ್ಪಾವೆ ತುಲೆ ಅಲೆ ಅವ ಎಂಚಿನ ಜೈಂಟ್ ವೀಲ್ ಅತ್ತೆ ನಾನೊಂಜಿ ಬೋಟದಲ್ಲೇ ಕೊಪ್ಪುಣತೆ ಅವು ಪೂರ ಉಲ್ಲೇರು ಸುಮಾರು ಜನ ವರ್ಷ ಮಿನಿ ಬರೋಡಿತ್ತೆ ಜೋರು ಅಂತಾರೆ ಓಲ್ಲ ಜಾಗ ಇಜ್ಜಿ ಆಯ್ಜ ಎಂಚಿನ ಅಂಚೆ ತಿರ್ಗು ಬಾಲೆ ಸ್ಪ್ರೆಡ್ ಮನ್ ಪುಕ್ಕೈ ಒಂಜಿ ಪೋಸ್ ಕರೆ ಹೀಸ್ ಫೀಲಿಂಗ್ ಶೈ ಡಿಯರ್ ಬಾಲೆ ಬಾಲೆ ಅಲ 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 ಅಲ್ಪೊಂಜಿ ಆಂಟಿ ಉಂತುದುಂಡು ಫೋಟೋಕ್ಕು ಅವು ಎಂಚಿನ ತನೀಶ್ ಎಂಜಾಯ್ ಮಂಡೆ ನಿನ್ನ ಡಾಂಕಿ ಸತ್ಯ ಆಗಿ ನಾಚಿಗೆ ಆಪು ನಾವೇ ಫೋಟೋ ಕೊಂಚಿ ಪೋಸ್ ಕೊರು ಪಂಡ ಸುತ್ತಮುತ್ತ ಜನಕ್ಕೂ ಇರತ್ತೆ ಅಂಚಾಗಿ ನಾಚಿಗೆ ಆಪು ಪೋಸ್ ಕೊರೆ ಅಂತೂ ಪಾತ್ರ ಒಂದು ಬರೋದಿಲ್ಲ ಆಲ್ ಇಸ್ ಹಿಸ್ಟ್ರಿ ಒಂದು ದುಂಬುದ ಟವಲ್ಗೆ ಹಿಸ್ಟ್ರಿ ದುಂಬುದ ವೈಟ್ ಇತ್ತಿನ ಬ್ರೌನ್ ಆತಂಡ ದುಂಬುದ ವಯರ್ ಮಂಡೆ ನಿನ್ನ ಪೋ ಅವ ಇತ್ತೆ ಮಾಡ್ದೆ ಏ ಅವಲೆಂಚ ಪೋಪು ಅಡ್ಡದಾದ ಲೈಟ್ ಪೂರ ದುಂಬುದ ಅತ್ತು ಒಂದು ಪೂರ ಇತ್ತೆದ ದುಂಬುದ ಇಲ್ಲು ಒಂದು ಬಿಲ್ಡಿಂಗ್ ಆಪಗದ ಪೋವಲ್ಲಿ ಅವಳು ಡಿಯರ್ ಒಂದೊಂಜಿದಾದ ದುಂಬುದ ಕುಂಟುಗೆ ಪೂರ ದುಂಬುದಾನೆ ಇಲ್ಲ ದುಂಬುದಾನೆ ಇಡೆ ಬತ್ತಾತ ಇಲ್ಲ ದುಂಬುದಾನೆ ದುಂಬುದ ಇನ್ನ ಮಂಡೆ ದುಂಬುದ ಗೋಣಿ ದುಂಬುದ ಮಂಡೆ ದಾದ ಉಂಡವಳು ದುಂಬುದ ಜನರೇಟರ್ ಏ ಪೊಯ್ಯ ಪಿರ ದೊಂಬು ಬತ್ತುಂಡ ಲೆಟ್ಸ್ ಗೋ ವಾಟ್ ಇಸ್ ದಿಸ್ ಅಕುಲ್ ಸ್ಟೇ ಆವಂದಿತ್ತೀರ ಫುಲ್ ಡಿಯರ್ ಆಲ್ ನೋ ಎಂಟ್ರಿ ಪಾಡ್ತೇರ್ ಗೇಟೆಡ್ ಬಲೆ ಇರು ಓ ಎಸ್ ಫೈನಲಿ ಆಫ್ಟರ್ 5 minutes ಒಂಜಿ ತುಳು ತಕೊಲ್ ತಿಕ್ಕೇರು ಪಾತೆರೊಂದು ಪೋಯ್ನ ಕೆಬಿ ಕೇನಣ ಅಯ್ಯೋ ಕಮ್ ಆನ್ ಅಕು ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಬೀಚ್ ಇಸ್ ಆನ್ ದ ವೇ ನೀರ್ದ ಕಲರ್ ಒಂಜಿ ಥರ ತೋಜೊಂದು ಉಂಡು ಪಂಡ ಮುಗಲ ನಾಗ ಒಂಜಿ ಕಲರ್ ಉಪ್ಪುಣತೆ ಅವು ಕಲರ್ ಉಂಡು ನೀರು ದಾದೆ ಫೋಟೋ ಅತ್ತೆ ಸರಿ ಉಂತುಲೆ ವೇಟ್
ಸಾಧನ ಸಾದಿಪ್ಪು ಟರ್ನಿಂಗ್ ಉಂಡು ದಾದಾ ಟರ್ನಿಂಗ್ ಉಂಡು ಮುಚ್ಚುದೇರಲ್ಪ ಸಾದಿಯಲ್ಲ ಅದು ತೂಲೆ ಟರ್ನಿಂಗ್ ಉಂಡು ತೋಜುಜಿ ಎಂಕ್ ಸರಿ ಓಲ್ ತೋಜುಂಡು ಇಂಚಿ ಬಲೆ ಆಯ್ತು ಉಲ್ಲಾಡಿ ಏರ ಉಲ್ಲಿರುಂಬೆ ಅಲ್ಲ ಏರ ಉಲ್ಲಿರು ದಾದಾ ಆಯ್ತು ಏರ ಉಲ್ಲಿರು ಪೋತಿರು ಆಯ್ತು ಡಿಯರ್ ಓ ಡಿಯರ್ ಆಯ್ತಾ ಉಲ್ಲಾಡಿ ಜನ ಉಲ್ಲಿರು ಅಂದು ಯಾನ್ ತೂಯೆ ಹೆಚ್ಚು ನಂಗೆ ಗೊತ್ತು ಓಲ ಸಾದಿ ಪುಡ ಐಕುಲ್ ಬೈದ ಲಾಗ್ಯೊಂದು ಮಿಯಾ ಮಿಯಾ ಪಂಪೇರು ತೆಲ್ಪು ನಾಕೇನುಂಡು ಆಕಲೆ ಗೊತ್ತಾಂಡ ನಮಕ್ ತೋಜೊಂದಿಜ್ಜ ಅಂದು ಕುಟ್ಟು ಕುಟ್ಟು ತೆಲ್ತೊಂದು ಅಂದು ಡಿಯರ್ ಉಲ್ಲೇರಿ ಎಂಚ ಪೋತಾನ ಐಕುಲ್ ಗೊತ್ತುಜಿ ಸತ್ಯ ಗೊತ್ತುಜಿ ಹಿಂಬೆ ಪೋಡಿದಮ್ಮ ಇಂಚ ಮತ್ತೊಂದು ನನ್ನ ಕೈ ಇಂಚ ಬಂದ ಅಂದುಲ್ಲೆ ಅಮ್ಮ ಸಾದಿ ಪೊಡ್ ತೂಲೆ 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 ಟರ್ನಿಂಗ್ ಉಂಡು ಪಣೊಂದು ಅದು ಪೋತಿನ ಇಂಚ ಚರ್ಬಿ ಅದ ಮಕ್ಕಳೇ ಪೋಡಮ್ಮ ಪೋತಿನ ಅಂದ ಕುಲ್ಸಿ ಇದು ಉಪ್ಪು ಆಯ್ತು ಉಲ್ಲಾಡಿ ಕುಲ್ಲಾಡಿ ಅಲ್ಪ ಒಂದು ಬಾರ್ದಿ ಜರ ಬೊಕ್ಕಾಕಲೆ ಎಂಚ ಸಾದಿ ಪೊಟ್ಟು ಯಾರ ಅದು ಒಲ್ಪಾಡ್ದ ಕನೆಕ್ಟ್ ಆತು ನಂದು ಸತ್ಯ ಉಲ್ಲೇರು ಇತ್ತೆ ಉಲ್ಲೇರ ಇಜ್ಜರ ಗೊತ್ತುಜಿ ಆಯ್ ಪೋಡಿದೆ ನಾನು ಪಂದ ಒಂದು ಲೆಕ್ಕ ಏ ಬೊಚ್ಚಿಡಿ ಯಾರ್ ಏಯ್ ಉಲ್ಲೇರೆ ಡಿಯರ್ ಮೊಬೈಲ್ ಇತ್ತು ನಾಯನ ಕೈಟಿ ಅಂತೂಯೇ ಅಮ್ಮ ವಿಡಿಯೋ ತೋಚ್ಪಾಲೆ ಅಂದ್ ಅಕುಲ್ ವಿಡಿಯೋ ತೋಜುಜೇರು ಶಬ್ದಕ್ಕೇನು ಮಾತ್ರ ಡಿಯರ್ ಅವೇನ್ ಅಂಚಿ ನೂಕುದು ಪೋತೆರ ಅಂದು ವಿಡಿಯೋ ಮಂತೊಂಬರ್ರೇರು ಡಿಯರ್ ಐ ಸ್ವೇರ್ ಏ ಮೇರಿ ಅಯ್ಯನ್ ಸುಳ್ಳು ಬಂದ್ಪೇನಾ ದಕ್ಕೋಚಿ ಬಾಲೆ ಪಿರ ಮಿಯಾ ಒಂದ್ ಶಬ್ದ ಮಂತೊಂದ್ರು ಬಾಲೆ ಅಕುಲ್ ಪೋತೆ ಇರತ್ತ ಪೋತಿನ ಬರ್ಬೇರು ಅಲ್ಪ ಎಂಟ್ರೆನ್ಸ್ ಇತ್ತಿಡತ್ತೆ ಓಲು ಅಲ್ಪ ಒಂಜಿ ಇರ್ ಪಂಡರ್ ಪೋಪಿನ ಬರ್ತಿ ಓಲು ತುಕ ಓಲು ಫ್ರಮ್ ವೇರ್ ಶೋ ಫ್ರಮ್ ವೇರ್ ಎಂಟ್ರೆನ್ಸ್ ದಾದಾ ಸಾದಿ ಉಂಡು ಓಲು ಲಾಕ್ ಮಾಡ್ತೀರಿ ಹೌ ಡಿಡ್ ದೇ ಗೋ take the video of the entrance ಮಸ್ತ್ ದೆಪ್ಪು ವಿಡಿಯೋ ಬಟ್ ಜಾಗ್ರತೆ ಮೊಬೈಲ್ ಅಲೆ ಅಲ್ಪ ಎಂಟ್ರೆನ್ಸ್ ಓಂಡು ಬಾಲೆ ಕ್ಯಾಮರಾ ತೋಜು ಕ್ಯಾಮರಾ ತೋಜೊಂದು ಜನಕ್ಕೆ ಅವ್ನು ಮತ್ತೆ ಪಾತೇರಿ ಅವು ನಿಕ್ಕೆ ಕ್ಯಾಮರಾ ತೋಜು ನಂದು ಬಂದು ತೋಜುಂಡಾಡ ಜನಕ್ಕೆ ಅಂಚಿಂಚಿ ಮಾತ್ರ ಒಂಜಿ ಬುಲೆಟ್ ಒಂದು ಪಲ ಮೂಲ್ ಪೂರ ತೂ ಒಂದಿತ್ತೆರ ಅಂದಿ ಒಟ್ಟೆಡ್ ಪೂರ ಶಾರ್ಟ್ ಗನ್ ಹಾಕ್ಯಾರ ಮಾತ್ರ ಡಿಯರ್ ಬುಲೆಟ್ ಒಂದು ಗನ್ ದಿಯಾರೇನಾ ಇಂಚ ಉಂಡತಾ ಹಾ ಅವೇ ಗನ್ನನು ಇಂಚಿ ಸ್ಟ್ರೈಟ್ ಹಾಕೋಲಿ ಇಂಚ ಹಾಕೋಲಿ ಇಂಚ ಉಂಟು ತಿರ್ಗ ದನ್ನ ಒಂದು ಕ್ಯಾನ್ ಅನ್ನು ಅಲ್ಪ ಇರ್ಲ ನಡತೋನ್ ಬರೊಂದಿತ್ತೆಡ ಕಲೆಕ್ ಶೂಟ್ ಮಲ್ಪರೆ ತಿರ್ತಿಡ್ದೆ ತಿನ್ಬೇರೆ ಅಂದ್ ರಡ್ ಉಂಡು ಸೇಮ್ ಗನ್ನ ಸೇಮ್ ಅಂದ್ ಅಂಚರ ತಿರ್ಗವನು ಇಂಚರ ದಾದ ಗೊತ್ತುಂಡ ಇದು ಬೇರೆ ಒಂದು ಟ್ವಿನ್ ಬ್ಯಾರಲ್ಗೆ ಓ ಮೂಜಿ ಈರ್ ಪನ್ಯ ತುಕ ಇಂಚಿ ಬಲ ಅವರ 1 2 3 ಒಂದು ತಿರ್ತುಪ್ಪುನ ಕರೆಕ್ಷನ್ ಒಂದು ಗನ್ನಗತ್ತೆಗೆ ಬೆಚ್ಚ ಬೆಚ್ಚ ಆಯಿಲ್ ಪೋರ್ ಮಲ್ಪರೆಗೆ ಒಂದು ತಿರ್ತಿತ್ತಿನ ಉಡ್ಡೊಚ್ಚಿ ರಡ್ಡು ಜನಲ ಫೋಟೋ ತೆಪ್ಪು ಅಲ್ಲ ಈ ಯಾವ ಒಂಜು ನಿಮಿಷ ತಿನ್ನಿಂಗಿಲ್ಲ ಓಲು నీకు తోజండి ఒక్కడేరు అది ఇంక తోజి నీకు తోజేయడం
ಅಕ್ಕ ಮೀನು ದೆತ್ಕೊಂಡಿಲ್ಲ ಮತ್ತೆ ನೆಕ್ಸ್ಟ್ ಬರೋದು ವಿಸಿಲ್ ಪಾಡೊಂದುಲ್ಲೇರು ಪೋಡ್ಗೆ ಎಲ್ಲಗ್ ಆಜಿ ಗಂಟೆಗ್ಲ ಏತು ಸ್ಟ್ರಾಂಗ್ ಉಂಡು ದೊಂಬು ಸನ್ಸೆಟ್ ಅಪ್ಪು ಲೆಕ್ಕ ತೋಜುಜಿ ಅಮ್ಮ ಮಸ್ತ್ ಮೊಬೈಲ್ ಕೊಡು ಬೊಚ್ಚಿ ಬಲ ಒಂದು ತುಲೆ ಗಿಡ ಅಲ್ಲ ಪೂರ ಬರ್ಪುನು what is this ಅತ್ತವ್ ಸೀಗ್ ಪೋರೆ ಸಾದಿ ಡಿಯರ್ ಇಟ್ಸ್ ಜಸ್ಟ್ ದಟ್ ಮುಳ್ ಮಸ್ತ್ ಜನ ಒಲ್ಲೇರು ಹೋಯ್ ದಾದ ಉಂಡು ತೂಪೆ ಬತ್ತೆ ಅಂಚಿ ಮಲ್ಲ ನೀರುಂಡಾ ಅದು ನೀರುಂಡು ಜಪ್ಪುಗ ಅಮ್ಮ ಬರ್ಚಿ ಇಚ್ಚಿ ಅನ್ ಎದುರು ಪೋಪುಜಿ ಬಾಲೆ ಮುಲ್ತೆ ಜಾರು ಫಸ್ಟ್ ಎಕಾಡ್ ಬರ್ತೀನಿ ಅವಳು ಇಡೀ ತಿರ್ಗದು ಅವೇ ಸೇಮ್ ಸ್ಪಾಟಿಗೆ ಬೈದ ನಾನೈತೆ ಪೋಪುನ್ ಭಾರಿ ವಿಸಿಲ್ ಪಾಡೊಂದುಲ್ಲೇರು ಪಂಡ 6:15 ಕ್ಲೋಸಿಂಗ್ ಟೈಮ್ ಈ ಕಡೆ ಪಂತೇರು ಕರೆಕ್ಟಾಗಿ ಬೈದೈತೆ 6:10 ಟೈಮ್ ಸಾದಿ ತಿರ್ಗದು ಆಫ್ ರೋಡ್ ನಾನು ಆಫ್ ರೋಡ್ ಉಡುಲ್ಲ ಪಜ್ಜಿರಿಡು ಸಾದಿ ಅವಳುಂಟು ಅಮ್ಮ ದಾದ ಆಫ್ ರೋಡ್ ಎಂಕುಲ್ ಬೈದ ಕರೆಕ್ಟ್ ಅದು ಮಾಮೂಲಿ ಅಕ್ಲೆ ಗೊತ್ತು 5 ಮಿನಿಟ್ಸ್ ದುಂಬೆ ಸ್ಟಾರ್ಟ್ ನಾಡರೆ ಜನಕ್ಲೇನು ಪೂರ ಮೂಲೆಡಿತ್ತಿನ ಪೂರೆಲ್ಲ ಪೆಜ್ಜದು ಪಿದ ಕಡೆ ಅಮ್ಮ ಏನು ಹೇರ್ ಕರ್ಲಿ ಓಪನ್ ನೆಲ ಕಡ್ಲೆ ಉಪ್ಪು ಹೂ ಕಡ್ಲೆ ತುಕ ಓಕೆ ಎಂಚಾಯ್ತಂಡು ಬೇಕಲ್ ಫೋರ್ಟ್ ಇತ್ತೆ ವಿಡಿಯೋನ್ ಏರ್ ಮಾತ ಎಂಟು ಮುಟ್ಟ ತೂಯರ್ ತೂಲೆ ನಿಕಲಿಗೆ ಮಾತಿರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮಾತ ಎಂಟು ಮುಟ್ಟ ತೂಯರು ತುಕಗೆ ಕಮೆಂಟ್ ಮಲ್ತಿ ಪಲ್ಲೆ ಯಾನ್ ಎಂಟು ಮುಟ್ಟ ತೂಯ ಅಂದು ಅಪ್ಪ ಗೊತ್ತಾಪುಡು ಎಂಕಿತ್ತೆ ಏರ್ ಮಾತ ತೂಯರು ಅಂದು ಓಕೆ ಎಂಕುಲಿತ್ತೆ ಅಲ್ತು ಪಿದಾಡಿಯ ಒಂಜೆ ಬೇಜಾರ್ದಾದ ಪಂಡ ಭಯ್ಯಾಂಡಲ ಈತು ಸ್ಟ್ರಾಂಗ್ ದೊಂಬುದಾಯಪ್ಪ ಈತು ಶೆಕೆದಾಯಪ್ಪ ಅಂದು ಆ ಒಂದಿತ್ತು ಎಂಕ್ ಶೆಕೆ ಆಯ್ಕೊಡ್ಲೆ ಅಂಚಿನ ಒಂಚೂರು ಎಂಜಾಯ್ ಮಲ್ಪುನ ಕಡಿಮೆ ಮಲ್ತು ಬಿಡ್ತೆ ಯಾನು ಬಟ್ ಕೋಟೆ ತೂಯೆ ಬ್ಯೂಟಿಫುಲ್ ಆದಿತ್ತು ಎಂಜಾಯ್ಲ ಮಲ್ತೆ ಯಾನು ಎಂಕುಲಿತ್ತೆ ಪಿದಾಡ್ದಾತೆ ಪೋನಾಗ ಆಕಾಶ ತೂದು ಖುಷಿ ಆಂಡು ಮೋಡ ಇಡೇಟು ಸೂರ್ಯ ಮುಳುಗೊಂದುಂಡು ಆಕಾಶ ಒಂತೆ ಕೆಂಪು ಕೆಂಪು ಉಂಡು ಎಂಗೆ ಖುಷಿ ಆಂಡು ಐಗೋಸ್ಕರ ನಿಕುಲ್ಲ ತೂಲೆ ಅಂದು నేను ಕ್ಯಾಪ್ಚರ್ ಮಲ್ತೆ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಕೋಡೆ ಆತೆ ವಿಡಿಯೋ ಮಲ್ತೀನಿ ಬೊಕ ಎಂಕುಲ್ ಸೀದಾ ಇಲ್ಲಾಗ ಬತ್ತ ಕೋಟೆ ತುದು ಮಸ್ತ್ ಖುಷಿ ಆಂಡು ಬೇಕಲ್ ಫೋರ್ಟ್ ಒಂಜಿ ಕೇರಳದ ಕಾಸರಗೋಡು ಉಡುಪು ನಂಚಿನ ಬಾರಿ ಸುಂದರವಾಯಿನ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಕೋಟೆ ಸುಮಾರು ಒಂಜಿ 300 ವರ್ಷ ಪರಾತು ಕೋಟೆ ಎಂದು ಪನ್ಪೆರು ಮಸ್ತ್ ಶೋ ಕೂಡ ಅವೆನ್ ಸಂರಕ್ಷಣೆ ಮಲ್ತೊಂದು ಬೈದೇರು ಈತು ವರ್ಷಡಿ ನಾನು ಫಸ್ಟ್ ಟೈಮ್ ತೂಯಿನಿ ನಿಕುಲ್ಲ ತೂದಿತ್ತಿ ಜಡ ಪೋದು ತೂಲೆ ಖುಷಿ ಆಪುಂಡು ಬಟ್ ಸತ್ಯ ಪನ್ಪೆ ಕಾಂಡೆ ಮಧ್ಯಾಹ್ನ ಮಿನಿ ಪೋಂಡ ಉಂಡತ್ತೆ ನಮ್ಮ ಅಡಿಗೆ ರೋಸ್ಟ್ ಅದು ಬಿಡುವ ಅತ್ತು ಸ್ಟ್ರಾಂಗ್ ದೊಂಬು ಉಂಡು ಅಂಚ ಅದು ಬಯ್ಯ ಒಂಜಿ 5 ಗಂಟೆ ಇರ್ದು ಮಿತ್ತು ಪೋದು ತುಂಡ ಖುಷಿ 6:15 ಪೂರ ಪಿರ ಬರೋಡಾಪುಂಡು ಅಂಚೆನ ಎಂಟ್ರಿ ಫೀಸ್ ಏನು ಪಂಡೆ ಐತೆ ಸ್ಟಾರ್ಟಿಂಗ್ ಎಂಟ್ರಿ ಫೀಸ್ 25 ರೂಪೀಸ್ ಒರಿಯಾಗ ಒಂದು ಮಾತ ವೀಕ್ ಡೇಸ್ ಇಡ್ಲ ಅಂಚನೆ ಉಂಡ ಖಾಲಿ ವೀಕೆಂಡಿಗೆ ಮಾತ್ರ 25 ಗೊತ್ತುಜಿ ಎಂಕ ಅವು ಒಂಜಿ ಗೊತ್ತಾಯ್ಜಿ ಎಂಕ ಕೇನಾರ ಇತ್ತು ಮರತು ಪೋಯೆ ಎಂಕುಲ್ ಪೋಯಿನಾನಿ ಸಂಡೆ ಐತೆ ಸೊ 25 ರೂಪೀಸ್ ಇತ್ತು ಬಿಲೋ 15 ಇಯರ್ಸ್ 15 ವರ್ಷದ ಉಲಾಯ್ದ ಜೋಕುಲೆಗೆ ಫ್ರೀ ಎಂಟ್ರಿ ಓಕೆನಾ ಅಂಚ ಪೋದು ತೂಲೆ ನಮ್ಮ ಊರ್ದಕ್ಕೂ ಆಲ್ಮೋಸ್ಟ್ ಆಲ್ ಕೇರಳ ಪೂರ ಕೈತಲತೆ ಪೋದು ತೂದು ಬೇರೆ ಯಾನೇ ಈತು ಲೇಟ್ ಅದು ತೂಯಿನಿ ಓಕೆ ಎನಿವೇಸ್ ಬೇಲೆ ಮಾತ ಆತನಿತೆ ಗಂಟೆ 10 o'clock ನನ್ನಲ್ಲ ಒಂಚು 10 minutes ಉಂಡು ಕ್ವಿಕ್ಕ ದೂರನ ಪಿದಾಡ್ರೆ ಉಂಡು ಯಾನ್ ದೂರ ಪಿದಾಡೊಂದುಲ್ಲೆ ನಿಕಲೆ ನೆಕ್ಸ್ಟ್ ವ್ಲಾಗ್ ಗೊತ್ತಾಪುಂಡು ಸೊ ನೆಕ್ಸ್ಟ್ ವ್ಲಾಗೋಸ್ಕರ ಕಾತೊಂದುಪ್ಲೆ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆ್ಯಂಡ್ ಲಾಟ್ಸ್ ಆಫ್ ಲವ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋ ಬಾಯ್